ತುಳುನಾಡ ಬಂಧುಲೆಗ್ ಸೊಲ್ಮೆಲು ಯಾನ್ ಪ್ರೊಫೆಸರ್ ಪುರುಷೋತ್ತಮ್ ಬಲ್ಯಾಯ ಇಂದು ಎನ್ನ ತುಳು ಬದುಕು ಯೂಟ್ಯೂಬ್ ಚಾನೆಲ್ ಇನ್ನಿ ಯಾನ್ ಪನರೆ ಪೊಪ್ಪನ ವಿಷಯ ತುಳುನಾಡ ಬಡಕಾಯಿ ಊರದ ಶಾಸನಲೆಟ್ ಬೆರ್ಮೇರ್ ಆರಾಧನದ ಸುಮಾರು ಸಾಕ್ಷುಲು ಕುಂದಾಪುರ ತಾಲೂಕುದ ಬೋಡ್ನಾಥ್ ಶಾಸನಲೆಟ್ ತಿಕ್ಕೊಂಡು ಈ ಶಾಸನಲೆಟ್ ಹೆಚ್ಚಿನವು ದಾನ ಶಾಸನಲು ಬೆರ್ಮೆರನ್ ಬೊಕ್ಕ ನಾಗಬೆರ್ಮೆರನ್ ಸಾಕ್ಷಿ ದೀದ್ ದಾನ ಮಲ್ತಿನ ವಿಷಯಲು ಈ ಶಾಸನಲೆಟ್ ತೋಜಿದು ಬರ್ಕೊಂಡು ಅವತ್ತಾಂದೆ ನಾಗಬೆರ್ಮೆರನ್ ನಾಗರೂ ಪಂಡ್ ಬೊಕ್ಕ ಬೆರ್ಮೆರನ್ ಬ್ರಹ್ಮರೂ ಪಂಡ್ ದಾಖಲೆ ಮಲ್ದೇರು ಅಂಚಾದ ಈ ರಡ್ಡು ದೈವಲು ಬೇತೆ ಬೇತೆ ಪನ್ಪೆನೈಕ್ ಸ್ಪಷ್ಟವಾಯಿನ ಆಧಾರೋ ಎಂಕ್ಲೆಗ್ ಶಾಸನಲೆಟ್ ತಿಕ್ಕೊಂಡು ನಾಗಬೆರ್ಮೆರ್ನ ನಾಗರೂ ಪಂಡ್ ಲೆತ್ತು ದಿಪ್ಪುನ ಆಲಡೆಲೆಟ್ ಇಪ್ಪುನ ಮೂಲ ನಾಗನೇ ನಾಗಬೆರ್ಮೆರ್ ಆದಿಪ್ಪುನ ಸಾಧ್ಯತೆ ಉಂಡು ಅವತ್ತಾಂದೆ ನಾಗರೆನ ಬೊಕ್ಕ ಬ್ರಹ್ಮೆರೆನ್ ಆಯಾ ಪ್ರದೇಶದ ಪುದಾರಡೆ ಲೆತ್ತಿದುಪ್ಪುನ ಬಾರಿ ವಿಶೇಷವಾಯಿನ ಸಂಗತಿ ಈ ಪೂರ ಕಾರಣನು ತೂನಗ ಬೆರ್ಮೆರ್ ಆರಾಧನೆ ಪಿರಾಕದ ತುಳುನಾಡು ವ್ಯಾಪಕವಾದಿತ್ತೆಂದು ಪನ್ಪೆನ ನಮ್ಮ ತೆರಿಯಡಾಪುಂಡು ಶಾಸನದ ಅಧ್ಯಯನ ದೃಷ್ಟಿಡು ತೂನಗ ಕುಂದಾಪುರ ಬೈಂದೂರು ಬಸ್ರೂರು ಬೊಕ್ಕ ಬಾರ್ಕೂರದ ಶಾಸನಲೆಟ್ ಬೆರ್ಮೆರ್ ನಾ ಮಾಹಿತಿ ಎಂಕ್ಲೆಗ್ ಬೋಡ್ನಾಥ್ ದಿಕ್ಕೊಂಡು ವಿಶೇಷವಾದ ತೂನಗ ದಾನ ಶಾಸನಲೆಟ್ ಬೆರ್ಮೆರನ್ ಸಾಕ್ಷಾತ್ ದೀದ್ ದಾನ ಮಲ್ತಿನ ಸಂದರ್ಭಲು ತುವಾರ ತಿಕ್ಕುವ ಈ ಶಾಸನಲೆಟ್ ಪ್ರಾದೇಶಿಕ ದೇವಸ್ಥಾನಲೆನ ಮಾಹಿತಿ ಇತ್ತಂಡಲ ಬೆರ್ಮೆರನ್ ಪ್ರಧಾನ ದೇವರು ಪಂದ್ ಮುಲ್ಪ ಪರಿಗಣಿಸಿದೇರು ಬೆರ್ಮೆರನ್ ಬ್ರಹ್ಮರು ಬ್ರಹ್ಮಲಿಂಗ ಭಟಾರಕ ದೇವ ಕಾನದೇವ ಇಂಚಿತ್ನ ಬೇತೆ ಬೇತೆ ಕುದಾರ್ಲೆಡ್ ಲೈದಿನ ಈ ಶಾಸನಲೆಡ್ ತೋಜಿದ ಬರ್ಕೊಂಡು ನನ ಇಂಕ್ಲು ತೆರೆಯೋಡಾಯಿನ ವಿಷಯ ಬೆರ್ಮೆರನ್ ಆಯಾ ಪ್ರಾದೇಶಿಕ ಪುದಾರಡೆ ಲೆತ್ತದಿನ ತೋಜಿದು ಬರ್ಕೊಂಡು ಉದಾಹರಣೆಗೆ ತೂನಗ ಬೆದಿರ ಮಕ್ಕಿಯ ಬ್ರಹ್ಮರು ಕುಂದಲದ ಬ್ರಹ್ಮರು 90 ಬ್ರಹ್ಮರು ಮಂಡೆಗಟ್ಟಿನ ಬ್ರಹ್ಮರು ಪಂಜತೂರಿನ ಬ್ರಹ್ಮರು ಕುಂಬಾಶಿಕೆ ಬ್ರಹ್ಮರು ಸಾತ್ಯಾಗೋಳಿಯ ಬ್ರಹ್ಮರು ಗೋಳಿಯ ಬ್ರಹ್ಮರು ಹಿರಿಯಕೆರೆಯ ಬ್ರಹ್ಮರು ಇಂಚಿತ್ತಿನ ಬೇತೆ ಬೇತೆ ಪುದಾರುಲು ಎಂಕ್ಲೆಗ್ ತಿಕ್ಕುವ ದಾನ ಶಾಸನಲೆಟ್ ಬೆರ್ಮೆರನ್ ಪೂರಾ ಸಂದರ್ಭಡುಲ ಸಾಕ್ಷಿ ದೇವರಾದ ದೀನ ವಿಚಾರ ವಿಶೇಷವಾದ ತೋಜುಂಡು ಆ ಕಾಲದ ಜನಕುಲು ಬೆರ್ಮೆರನ್ ಬಾರಿ ಭಯ ಭಕ್ತಿಡ್ ಆರಾಧನೆ ಮಲ್ತೊಂದಿತ್ತದು ಬೆರ್ಮೆರ್ ದೇವರ ಅಂಕಿತನು ಪಂಡ ಒಪ್ಪನು ಅಂತಿಮ ಪಂಡ್ ತಿರಿಯೊಂದಿತ್ತೇರು ಇಂದೇನು ಎಂಕುಲು ಪ್ರಾಮುಖ್ಯವಾದ ಹಡವು ಪಂಡ ಪಡುಕೋಣದ ಶಾಸನಗಳು ತೋಲಿ ಅವತ್ತಂದೆ ಅಲ್ಪದ ಅರಸಲು ರಾಜ್ಯಪಾಲರು ಬೊಕ್ಕ ಅಧಿಕಾರಿಗಳು ಬ್ರಹ್ಮದೇವರನ್ನು ಬಾರಿ ಪೋಡಿಯೊಂದಿತ್ತೇರು ಭೂದಾನದ ಸಂದರ್ಭಡು ಬ್ರಹ್ಮೆರನ್ ಸಾಕ್ಷಿ ದೇವರಾದ ದೀದ್ ದಾನ ಕುರ್ತಿನ ವಿಷಯ ಆರ್ ಈ ಭೂಮಿದ ದೇವರು ಪಂಪಿನೈನ್ ಸಾಬೀತು ಮಲ್ಪೊಂಡು ಕೆಲವಾತ್ ಶಾಸನಲೆಡ್ ಬೆರ್ಮೆರನ್ ಕಾನದೇವರು ಪಂಡ ಕಾಡದ ದೇವರು ಪಂದ್ ಲೈದಿನ ತೋಜುಂಡು ಬನತ ಬೆರ್ಮೆರ್ ಪಂಪಿನ ತುಳು ಪದವು ಪರ್ಯಾಯವಾದ ಕಾನದೇವರು ಪಂದ್ ಲೈದೇರು ಕಾನದೇವರ ದೇವಸ್ಯ ಕಾನದೇವರ ದೇವಲ್ಯ ಬ್ರಹ್ಮರ ಕಾನಿ ಬ್ರಹ್ಮರ ಬನ ಇಂಚಿತ್ತಿನ ಬೆರ್ಮೆರ ಗುಡಿ ಬೊಕ್ಕ ಮಾಡುನು ಪ್ರತಿನಿಧಿಸುವ ಶಬ್ದಲು ಶಾಸನಡು ತೋಜಿರ್ ಬರ್ಪುಂಡು ಒಂದು ಬೆರ್ಮೆರ್ ಕಾಡದ ದೇವರು ಪಂಪಿನೈನ ತೋಜಾವುಂಡು ದಾನ ಶಾಸನಲೆಡ್ ಖಂಡದ ಗಡಿನು ಪನ್ನಗ ಬ್ರಹ್ಮರ ಕಾನಿ ಬ್ರಹ್ಮರ ಬಾಳುಗಡಿಯಿಂದ ಕಾನದೇವರ ದೇವಸ್ಯದಿಂದ ಇಂಚಿತ್ತನ ಮಾಹಿತುಲು ತೀಕ್ಕೊಂಡು ಮುಲ್ಪ ಎಂಕುಲು ತೆರೆಯೋಡಾಯಿನ ವಿಷಯ ತುಳುನಾಡೋರ್ಮೆ ಬೆರ್ಮೆರ್ಗ್ ಮೀಸಲಾದ ದೀತಿನ ಕಾಡಲಿತ್ತ ಅಂತ ಅವತ್ತಾಂದೆ ಈ ಕಾಡಲೇನು ದೇವರ ಕಾಡು ಪಂಡ್ ಲೆತ್ತೊಂದಿತ್ತೇರು ಈ ಶಾಸನಲೆಟ್ ಐನು ಬ್ರಹ್ಮರ ಕಾನಿ ಬ್ರಹ್ಮರ ಕಾನ ಪಂಡ್ ಲೇದೇರು ಕಾನ ಪಿಲಾರ್ ಕಾನ ದೇವಕಾನ ಇಂಚಿತ್ತನ ಊರದ ಪುದಾರುಲು ದೇವರ ಕಾಡು ಪಂಪಿನ ನಿಲೆಟ್ ಬತ್ತಿದಿಪ್ಪು ಬೆರ್ಮೆರ ಬೊಕ್ಕ ನಾಗಬೆರ್ಮೆರ ಉಲ್ಲೇಖ ಇಪ್ಪುನ ಕುಂದಾಪುರದ ಪರಿಸರದ ಕೆಲವು ಶಾಸನಲೆಟ್ ವಿವರಣೆ ಇಂಚ ಉಂಡು ಇಂದು ಖಡ್ರಿ ಸಿದ್ದಾಪುರದ ಶಾಸನದ ಕಾಲಮಾನೋ ಕ್ರಿಸ್ತಶಕ 1111 ಇಸವಿ ನಾರ್ತ್ ಪತ್ತಿದಿನಾರು ಡಾಕ್ಟರ್ PN ನರಸಿಂಹಮೂರ್ತಿ
ಈ ನೆಲತ ಪ್ರಧಾನ ದೇವರಾಯಿನ ಬೆರ್ಮೆರನು ಪಿರಾಕಡು ಬ್ರಹ್ಮಲಿಂಗ ದೇವರು ಪಂದು ಲೆತ್ತೊಂದಿತ್ತಿನ ಮಾಹಿತಿ ಈ ಶಾಸನಡು ತಿಕ್ಕೊಂಡು ಈ ಶಾಸನ ಕುಂದಾಪುರದ ಸಿದ್ದಾಪುರ ಗ್ರಾಮದ ಕಡ್ರಿ ಪನ್ಪಿನಲ್ಪ ತೆಗೆದಂಡು ಬೊಕ್ಕ ಈ ಶಾಸನ ಕ್ರಿತಶಕ 11ನೇ ಶತಮಾನಕ್ಕೆ ಸೇರಿದಂಡು ಈ ಶಾಸನವು ಅಳುಪರಸ ಕವಿ ಅಳುಪೇಂದ್ರನ ಕಾಲಮಾನದ ಶಾಸನವಾದ ನೆಟ್ಟು ಬ್ರಹ್ಮದೇವರೇನು ಬ್ರಹ್ಮಲಿಂಗ ಭಟಾರಕ ದೇವ ಪಂದಲೇ ಇದೆ. ಈ ಶಾಸನಡು ಶ್ರೀ ಸ್ವಸ್ತಿ ಶ್ರೀಮತ್ ಸಿದ್ಧಿಗ್ರಾಮೆಯ ಸೂತ್ರಧಾರಿ ಪ್ರಾಶಾದ ಚಕ್ರವಾತಿಲಂಕಾರ ಬ್ರಹ್ಮಲಿಂಗ ಭಟಾರಕ ದೇವಂ ಪಂಡದು ಪುಗಾರ್ತೆ ಗೆತೊಂದಿನ ಬೆರ್ಮೆರ್ನ ಮಾಹಿತಿ ಉಂಟು. ಬಾರಿ ಪಿರಾಕಡೆ ಪಂಡ ಕ್ರಿತಶಕ 11ನೇ ಶತಮಾನುಡೆ ಬೆರ್ಮೆರನ್ನು ಬ್ರಹ್ಮಲಿಂಗ ದೇವ ಪಂಡ್ ಲೈದೇರು ಪಂಪಿನವು ವಿಶೇಷವಾದುಂಡು. ಅವತ್ತಾಂದೆ ಸ್ವಲ್ಪ ಚಕ್ರವಾತಿಲ ಅಲಂಕಾರ ಪಂಪಿನವು ಬ್ರಹ್ಮಲಿಂಗ ದೇವರನ ಅರ್ತಿ ಬಿರ್ತಿದ ಪಿಂಗಾರಪೂತ ಅಲಂಕಾರದ ದೇವೇರು ಪಂಪಿನ ಇನ್ನು ತೋಜಾವುಂಡು. ಅಂಚನೆ ಕ್ರಿತಶಕ 1343ನೇ ಕಾಲಮಾನದ ಬೆಣಗಲ್ಲು ಕೈತಲ್ದ ಶಾಸ್ತಾವು ಪಂಪಿನಲ್ಪ ಶಾಸ್ತವೇಶ್ವರ ದೇವಸ್ಥಾನಡು ತಿಗ್ದಿನ ಶಾಸನಡು ಶ್ರೀ ಕೃಷ್ಣ ದೇವರನು ಬಕ್ಕ ಗೋಳಿಯ ಬ್ರಹ್ಮೆರು ಉಲ್ಲೇಖ ಉಂಟು. ಈ ಬೆರ್ಮೆರು ಸಾತಿಯ ಗೋಳಿದ ಬ್ರಹ್ಮೆರೆ ಅಥವಾ ಗೋಳಿದ ಬೇತೆ ಬೆರ್ಮೆರೆ ಪಂಪಿನ ಸ್ಪಷ್ಟವಾಯಿನ ಉಲ್ಲೇಖ ಇಜ್ಜಿ ಕೆಲವು ಬೇತೆ ಶಾಸನೊಲೆಡು ಸಾತಿಯನ ಗೋಳಿಯ ಬ್ರಹ್ಮೆರು ಉಲ್ಲೇಖ ಉಂಟು. ಬೊಕ್ಕ ಅವು ಸತ್ಯಾನಪುರದ ಬೆರ್ಮೆರು ಆದಿಪ್ಪು ಪಂಪನ ಸಾಧ್ಯತೆ ಉಂಟು. ಅಂಚನೆ ಕುಂದಾಪುರದ ಜಪ್ತಿದ ಕೈಲ್ಕೆರೆದ ವಿಜಯನಗರ ಇಮ್ಮಡಿ ಹರಿಹರನ ಶಾಸನ 1394ನೇ ಇಸವಿದ ಶಾಸನ ತೆಗೆದಂಡು ಈ ದಾನ ಶಾಸನ ಹೊಸತಾದ ತೆಗೆದಿನ ಶಾಸನ ನೆಟ್ಟು ಪ್ರಮುಖವಾದ ಕಂಚಿಕಾದೇವಿ ಒಲತ್ತೂರು ದೇವಸ್ವ ಬೊಕ್ಕ ಬೆರ್ಮೆರ ಬನದ ಉಲ್ಲೇಖ ಉಂಡು. ವಿಶೇಷವಾದ ಈ ಜಪ್ತಿ ಕೇಳ್ಕೆ ಶಾಸನಡು ಬೆರ್ಮೆರ್ ಬನತ ಉಲ್ಲೇಖ ಉಪ್ಪುನಂಚಿ ನಾವು ದುಂಬುದ ಒಂಜಿ ಬನತ ಮಾಹಿತಿನು ತೋಜಾವುಂಡು. ಅಂಚನೆ ಕ್ರಿಸ್ತಶಕ 1400ನೇ ಇಸವಿದ ಬಸ್ರೂರು ಶಾಸನ ಈ ದಾನ ಶಾಸನಡು ಪಂಜತ್ತೂರಿನ ಬ್ರಹ್ಮರು ಪಂಪಿನ ಉಲ್ಲೇಖ ಉಂಡು. ಇನ್ನೊಂಜಿ ಧರ್ಮ ಶಾಸನವಾದ ಶೆಟ್ಟಿಕಾರ ಮಂದಣ್ಣ ಶೆಟ್ಟಿ ಮಲ್ತಿನ ಧರ್ಮವು ಪಂಜತ್ತೂರಿನ ಬೆರ್ಮೇರ್ನ ಸಾಕ್ಷಿ ಅಂಚನೆ ಕರ್ತಾವುಗಳ ಸ್ವಹಸ್ತದ ಒಪ್ಪ ಪಂಪಿನ ಉಲ್ಲೇಖ ಉಂಟು. ಮೂಲು ತುಳುನಾಡ್ದ ಪಾದನೊಲೆಟ್ಟು ಗುತ್ತುದ ಯಜಮಾನೆನು ಅಂಚನೆ ದೈವದ ಸ್ಥಾನಪತಿಲೇನು ದೈವದ ಕರ್ತಾವು ಪಂಡದು ಲೆಪ್ಪುನಂಚಿನ ಮಾಹಿತಿ ಎಂಕಲು ತೂಪ ಮುಲ್ಪ ಕರ್ತಾರೆ ಪಂಡ ದೇವಸ್ಥಾನ ಸ್ಥಾನಪತಿ ಪಂಪಿನ ಅಧಿಕಾರಿ ಆದಿಪ್ಪು. 15ನೇ ಶತಮಾನಗೂ ಸೇರ್ದಿನ ಬಾರ್ಕೂರದ ಒಂಜಿ ಶಾಸನಡು ಡಕ್ಕಬಲಿಗೆ ದಾನ ಕೊರತಿನ ಉಲ್ಲೇಖ ಉಂಡು. ಸಾಮಾನ್ಯವಾದ ಡಕ್ಕಬಲಿ ಬ್ರಹ್ಮಸ್ಥಾನಡು ನಡಪುನ ಒಂಜಿ ಆರಾಧನೋ ಪ್ರಕ್ರಿಯೆ. ಅಂಚನೆ ಕ್ರಿಸ್ತಶಕ 1444ನೇ ಶತಮಾನದ ಬಸ್ರೂರು ಶಾಸನಡು 90ನ ಹುತ್ತರಿಗೆ ಬ್ರಹ್ಮರು ಪಂಪಿನ ಉಲ್ಲೇಖ ಉಂಡು. ಮೂಲು 90 ಪಂಪಿನವು ಅಮಾಸೆ ಬೇಲದ ಕೈತಲುಪ್ಪನ 90 ಪಂಪಿನ ಒಂಜಿ ಗ್ರಾಮ. ಆ 90ದ ಗ್ರಾಮಡು ಆ ಬ್ರಹ್ಮೆರನು 90ದ ಬ್ರಹ್ಮೆರನು ಸಾಕ್ಷಿಯಾದ ದೀದು ದಾನ ಕೊರ್ತಿನ ಮಾಹಿತಿ ಉಂಡು. ಈ ಶಾಸನಡು ಹುತ್ತರಿಕೆ ಪಂಡ ಎತ್ತರದ ಪುಂಚ ಪಂಡದ ಅರ್ಥ ಎತ್ತರದ ಬ್ರಹ್ಮಸ್ಥಾನ 90 ಇತ್ತಿನ ಈ ಮಾಹಿತಿಡು ಚಿತ್ತೇರಿ ಪಂಪಿನವು ಶಬ್ದವು ಕೈತಾಲುಂಡು. ಚಿತ್ತೇರಿ ಹುತ್ತರಿಕೆ ಇಂದು 2 ಶಬ್ದಲು ಕೈತಾಲ್ದ ಶಬ್ದಲು ತುಳುಟು ಚಿಟ್ಟೆ ಪಂಡ ಎತ್ತರದ ಜಗಲಿ ಪಂಡು ಅರ್ಥ ಕೊರ್ಪುಂಡು. ಅಂಚಾದು ಕನ್ನಡದ ಚಿತ್ತೇರಿ ಪಂಪಿನವು ಆಲಡೆದು ಎತ್ತರದ ಜಾಗದ ಇಪ್ಪುನ ಮಾಡ ಅಥವಾ ಆಲಡೆ ಪಂಪಿನ ಅರ್ಥ ಕೊರ್ಪುಂಡು. ಅಂಚಾದು 90 ದೈವಲಿನ ಆರಾಧನ ನಡುತುಂದಿತ್ತಿನ ಒಂಜಿ ಮಾಹಿತಿ ಈ ಶಾಸನಡುಂಡು. ನನಂಜು ಪ್ರಮುಖವಾಯಿನ ಶಾಸನ ಅವು ಹಡವು ಪಂಡ ಪಡುಕೋಣದ ದಾನ ಶಾಸನ ಎತ್ತ ಕಾಲಮಾನ ಕ್ರಿಸ್ತಶಕ 1425. ಈ 14ನೇ ಶತಮಾನದ ಈ ಶಾಸನನು ಹಡವು ಶಾಸನನು ನಾಡ್ದು ಪತ್ತಿದ್ನಾರು ಡಾಕ್ಟರ್ ನರಸಿಂಹಮೂರ್ತಿ. ಬಾರ್ಕೂರು ಕೈತಾಲ್ದ ಹಡವು ಗ್ರಾಮಡು ತಿಗ್ದಿನ ಈ ಶಾಸನಡು ಬ್ರಹ್ಮ ಬೆರ್ಮೆರು ಈ ಪ್ರದೇಶದ ಜನಕುಲೆನ ಆರಾಧ್ಯ ದೈವ. ಊರ್ದ ಬೇತೆ ಬೇತೆ ದೇವಸ್ಥಾನಗಳು ಇತ್ತಂಡಲ್ಲ ಅಲ್ಪದ ಬೆರ್ಮೆರಿಗೆ ಜನಕುಲು ಬಾರಿ ಪೋಡಿಯೊಂದಿತ್ತೇರಿಗೆ ಬ್ರಹ್ಮದೇವರಿಗೆ ಭಾರಿ ಕಾರಣಿಕೆ ಇತ್ತಂಡು ಪಂಪಿನವು ನಮ್ಮ ಈ ಶಾಸನಡು ತೂಪ. ಈ ದೇವರನ ಎದುರುಗು ಪಂಡಿನ ತೀರ್ಮಾನ ಆಣೆ ಬೊಕ್ಕ ಪ್ರಮಾಣಗಳು ಉಲ್ಲಂಘನೆ ಮಲ್ಪುನ ಧೈರ್ಯನು ಏರ್ಲ ತೋಜಾಂದಿತ್ತಿಜೇರು. ಬ್ರಹ್ಮದೇವರ ರಕ್ಷಣೆಗೆ ಶಿಲಾಶಾಸನಡು ಬ್ರಹ್ಮದೇವರನ ಒಪ್ಪ ಈ ಶಾಸನಡು ಎಂಕ್ಲು ತೂಪ. ಈ ಬೆರ್ಮೆರ್ನ
ರಕ್ಷಣೆಗೆ ಶಿಲಾಶಾಸನಡು ಬ್ರಹ್ಮದೇವರ ಒಪ್ಪ ಸಾಕ್ಷಿ ಬೋಡಿತ್ತಂಡು ಅಂಚಾದು ಈ ಶಾಸನಡು ಬ್ರಹ್ಮದೇವರನ್ನ ಅಂಕಿತ ಅಥವಾ ಒಪ್ಪ ಸಾಕ್ಷಿಯಾದ ಬೈದಂಡು ಈ ಪೂರಾ ಮಾಹಿತಿಲು ಈ ಪಡುಕೋಣೆದ ಹಡವುದ ಶಾಸನಡು ತಿಕ್ಕೊಂಡು ಬಾರ್ಕೂರ್ದ ಬೆರ್ಮೆರ್ ಆರಾಧನದ ಅಧ್ಯಯನದ ದೃಷ್ಟಿಡು ತೂನಗ ಈ ಶಾಸನ ಭಾರಿ ಪ್ರಾಮುಖ್ಯವಾದುಂಡು. ಹಡವುದ ಶಾಸನಡು ಬಾರ್ಕೂರು ಪರಿಸರದ ಎಣ್ಮ ಗ್ರಾಮದ ಬೆರ್ಮೆರನ ಒಪ್ಪ ಪಾಡ್ದು 7 ಬಯಲನ್ನು ದಾನ ಕೊರ್ತಿನ ವಿಚಾರ ಮುಲ್ಪತಿಕ್ಕೊಂಡು ಈ ಬಯಲನ್ನು ಬಾರ್ಕೂರದ ಕೋಟೆಕೇರಿದ ಮಾರ್ಕಾಂಡೇಶ್ವರ ದೇವರಿಗೆ ದಾನ ಕೊರ್ತಿನ ವಿಷಯ ಬರ್ಕೊಂಡು ಹಡವು ಗ್ರಾಮದ ಈ ಶಾಸನಡು ಕರ್ತೇರು ದೇವಸ್ಥಾನ ಸ್ಥಾನಪತಿಗಳು ಅಧಿಕಾರಿಗಳು ಬೊಕ ಜನಕಲೊಟ್ಟುಗು ಈ ಗ್ರಾಮಲೆನ ಪ್ರಮುಖ ದೇವರಾಯಿನ ಎಣ್ಮ ಬ್ರಹ್ಮೆರ್ನ ಒಪ್ಪ ಪಾಡ್ದೇರು ಒಂದು ಭಾರಿ ವಿಶೇಷವಾಯಿನ ಒಂಜಿ ವಿಚಾರ ಪಂಡದು ಇದೇ ನಾಡ್ದು ಬತ್ತಿನ ಡಾಕ್ಟರ್ ನರಸಿಂಹಮೂರ್ತಿ ಆರು ಪಂತೇರು. ಹಡವು ಶಾಸನ 14ನೇ ಶತಮಾನದ ಕಾಲಮಾನಗು ಸೇರ್ದು ಆ ಕಾಲಘಟ್ಟೊಡು ಬೆರ್ಮೆರ್ ಆರಾಧನೆ ಬಾರ್ಕೂರ್ ರಾಜ್ಯಡು ಪೂರಾ ದಿಕ್ಕಿಡಲ ಸಾರ್ವತ್ರಿಕವಾದಿತ್ತೆಂದು ಪಂಪಿನ ತೋಜಾವಂಡು. ಶಾಸನಡು ಉಲ್ಲೇಖವಾಯಿನ ಎಣ್ಮ ಬೆರ್ಮೆರ್ನಕಲು ಸಾತಿಯಗೋಳಿದ ಬ್ರಹ್ಮೆರ್, ಹಂಡಕಳಿಯ ಬೆರ್ಮೆರ್, ಹಿರಿಯಕೆರೆಯ ಬೆರ್ಮೆರ್, ಹಾಡಬ್ಬಿಯ ಬೆರ್ಮೆರ್, ಮೆಕ್ಕೆ ಬೆರ್ಮೆರ್, ಹಿರಿಮಂಜರಿ ಬಂಡಾಗಿರ ಬರ್ಮೆರ್, ಕುಂಭಾಶಿಕೆ ಬರ್ಮೆರ್ ಪೊಕ್ಕ ಒಂಜಿ ಎಣ್ಮನೆ ಬೆರ್ಮೆನ ಪುದರ್ ಈ ಶಾಸನ ಮಾಜಿದಂಡು. ಅಂಚಾದು ಮುಲ್ಪ ಉಲ್ಲೇಖವಾಯಿನ ನನಂಜು ಪ್ರಮುಖ ಮಾಹಿತಿ ಪಂಡ ಪುಗಾರ್ತೆದ 14 ಊರ್ದ ಸಾತಿಯಗೋಳಿದ ಬೆರ್ಮೆರ್ನಕಲು. ಸೊ ನೆಟ್ ಎಣ್ಮ ಗ್ರಾಮದ ಪ್ರತ್ಯೇಕ ಬೆರ್ಮೆರ್ನಕಲು ಬೊಕ್ಕ ಪುಗಾರ್ತೆದ 14 ಊರ್ದ ಸಾತಿಯಗೋಳಿದ ಬೆರ್ಮೆರ್ನಕಲು. ಈ ಸಾತಿಯಗೋಳಿ ಸಾತಿಯ ಪನ್ಪನವು ಆ ಕಾಲದ ಭಾರಿ ಕಾರ್ಣಿಕದ ಬ್ರಹ್ಮಸ್ಥಾನವಾದ ಅವು ಸತ್ಯನಾಪುರ ಪನ್ಪಿನ ಸಂಶಯ ಬರ್ಪಡು. ಅವತ್ತಾಂದೆ ಈ ಶಾಸನಡು ಕಾಂತೇಶ್ವರ ಪನ್ಪಿನ ತುಳು ಲಿಪಿಟ್ ಬರೆತಿನ ನನಂಜ್ ಶಬ್ದ ನೆಟ್ಟು ಉಂಡು ಅವು ನನಂಜು ವಿಶೇಷ. ಅಂಚನೆ ಕ್ರಿಸ್ತಶಕ 1412 ಇಸವಿದ ಬಾರ್ಕೂರ್ದ ನನಂಜಿ ದಾನ ಶಾಸನಡು ಸಾಕ್ಷಿ ದೇವರಾದ ತೋಟದ ಬೆರ್ಮೆರನ್ ಪುದಾರ್ ಪಂತೇರು. 15ನೇ ಶತಮಾನದ ಸೇರ್ದಿನ ಬಾರ್ಕೂರದ ನನೊಂಜಿ ಶಾಸನಡು ಬೆರ್ಮೆರ್ ಆರಾಧನದ ವಿಷಯ ಸ್ಪಷ್ಟವಾದ ತೇರಿಯುಂಡು. ಈ ಶಾಸನಡು ಡಕ್ಕೆ ಬಲಿಕ್ ದಾನ ಕೊರ್ತಿನ ವಿಷಯನು ಉಲ್ಲೇಖ ಮಲ್ದೇರು. ಡಕ್ಕೆ ಬಲಿ ಬ್ರಹ್ಮಸ್ಥಾನೊಡಪುನ ಒಂಜಿ ಪ್ರಮುಖವಾಯಿನ ಆರಾಧನಾ ಪದ್ಧತಿ. ನನೊಂಜಿ ಶಾಸನ ಉಪ್ಪೊಂದದ ತಾಮ್ರ ಶಾಸನ ಕ್ರಿಸ್ತಶಕ 1556 ಇಸವಿದ ಉಪ್ಪುಂದದ ತಾಮ್ರ ಶಾಸನ ಇಂದಿನ ನಾಡ್ದು ಬತ್ತಿನಾರು ಡಾಕ್ಟರ್ PN ನರಸಿಂಹಮೂರ್ತಿ. ಬೆರ್ಮೇರ್ ಬೊಕ್ಕ ನಾಗೇರ್ ಬ್ರಹ್ಮರು ಮತ್ತು ನಾಗರು ಇಂದು ಬೇತೆ ಬೇತೆ ದೈವಲು ಪಂಪಿನ ಸಾಕ್ಷಾತ್ ತೋಜಾವನ ನನಂಜು ಪ್ರಮುಖ ಶಾಸನ ಉಪ್ಪುಂದದ ತಾಮ್ರ ಶಾಸನ. ಈ ತಾಮ್ರ ಶಾಸನ ದಾನ ಶಾಸನ ಇಂದಿನ ಕ್ರಿಸ್ತಶಕ 1556 ಉಪ್ಪುಂದದ ಶ್ರೀ ದುರ್ಗಾಪರಮೇಶ್ವರ ದೇವಸ್ಥಾನಡು ಈ ಶಾಸನ ತೆಗೆದಂಡು. ನೆಟ್ ಬಿದಿರ ಮಕ್ಕಿತ ಅವು ಮೆಕ್ಕೆ ಕೆಟ್ಟೆ ಆದುಪ್ಪು ಪಂಪಿನ ಒಂಜಿ ಮಾಹಿತಿ ಎಲ್ಲ ಉಂಡು. ಈ ಬಿದಿರ ಮಕ್ಕಿದ 5 ರೀತಿದ ಬ್ರಹ್ಮೆರೇನು ಪಂಚಬ್ರಹ್ಮರು ಬೊಕ್ಕ ಪಂಚ ನಾಗರು ಮುಕ್ಲೇನು ಈ ಶಾಸನದ ಉಲ್ಲೇಖ ಮಲ್ದಂಡು. ಎಂಚಾದು ಈ ಪ್ರದೇಶಡು ನಾಗೆ ಬೊಕ್ಕ ಬೆರ್ಮೆರ್ ಆರಾಧನೆ ನಡುತ್ತೊಂದಿತ್ತಿನ ಪಂದು ತಿರಿಯೋನಲಿ ಈ 5 ನಾಗರು ಬೊಕ್ಕ ಬ್ರಹ್ಮರು ಪಂಪಿನ ಉಲ್ಲೇಖ ಉಳ್ಳೂರು 24 ಊರುಡುಪ್ಪನ ಪಂಚಬ್ರಹ್ಮೆರು ಬೊಕ್ಕ ವಾಸುದೇವ ಮಠ ಪಂಪಿನ ಊರುಡುಪ್ಪನ ಪಂಚಬ್ರಹ್ಮೆರು. ಈ ಪಂಚಬೆರ್ಮೆರ್ ಲಿಂಗಾರಾಧನದ ಬಗೆಗೆ ಪುಷ್ಟಿ ಕೊರ್ಪಿನ ಪುರಾವೆಯಾದ ಈ ಶಾಸನಡು ಈ ಪಂಚಬೆರ್ಮೆರ್ ಪಂಚನಾಗೇರನ ಮಾಹಿತಿ ಬೈದಂಡು. ಅಧ್ಯಯನ ದೃಷ್ಟಿಡ್ ತೂನಾಗ ಈ ತಾಮ್ರ ಶಾಸನ ಪ್ರಮುಖ ಶಾಸನ. ನಾಗರು ನಾಗಬೆರ್ಮೆರ್ ಬೊಕ ಬ್ರಹ್ಮರು ಬಂಡ ಬೆರ್ಮೆರ್ ಈ ಭೂಮಿದ ಪ್ರಮುಖ ಆದಿದೈವಲು ಪಂಪಿನ ಮಾಹಿತಿ ತಿಕ್ಕೊಂಡು ಅವತ್ತಾಂದೆ ನಾಗರು ಬೊಕ ಬೆರ್ಮೆರ್ ಬೇತೆ ಬೇತೆ ದೈವಲು ಪಂಪಿನ ಆಧಾರ ನಮಕ್ ಈ ಶಾಸನ ಸ್ಪಷ್ಟವಾದ ತೆರಿಪಾ ಉಂಡು. ಈ ಶಾಸನದ ಉಲ್ಲೇಖವಾಯಿನ ಇಂತಿವರ ಉಭಯಾನುಮತದಿಂದ ಪಂಪಿನೇನು ಬೆರ್ಮೆರ್ ಬೊಕ ನಾಗಬೆರ್ಮೆರ್ನ ಅನುಮತ ಒಪ್ಪಿಗೆಡು ಈ ಶಾಸನಡು ಸಾಕ್ಷಿಯಾದ ದಾನ ಮಲ್ದೇರು ಪಂಡು ತೆರಿಯೋಡು. ಈ ಪ್ರದೇಶಲೆಟ್ ತೆಗೆದಿನ ಶಾಸನಲೆಟ್ ಈ ಶಾಸನಡು ಮಾತ್ರ ನಾಗರು ಬೊಕ ಬ್ರಹ್ಮರ ಅನುಮತದಿಂದ ಪಂಪಿನ ಉಲ್ಲೇಖ ತಿಕ್ಕೊಂಡು ಬೆರ್ಮೆರ್ ಬೊಕ ನಾಗಬೆರ್ಮೆರ್ ರಡ್ ಪ್ರತ್ಯೇಕ ಶಕ್ತಿಲು ಪಂಪಿನ ಉಭಯರುಂದ ಶಬ್ದ ಸಿರಿ ಪಾರ್ದನುಡು ಸತ್ಯನಾಪುರದ ಬೆನ್ಮಾಳ್ವರೆಗೂ ಲಂಕೆ ಲೋಕನಾಡ್ದ ಬೆರ್ಮೆರ ಪಾತ್ರಿ ಪಣ್ಣಿನ ಯಾನ್ ಬೊಕ ನಾಗಬೆರ್ಮೆರ್ ಸೇರ್ದು ಸಂತಾನ ಫಲ ಕೊರ್ಪೆ ಪಂಪಿನ ನುಡಿಗೆ ಪುರಾವೆಯಾದುಂಡು.
ನಾನಂಜಿ ಪ್ರಮುಖ ಶಾಸನ ಕುಂದಾಪುರತ ಸುಬ್ರಹ್ಮಣ್ಯ ಕ್ಷೇತ್ರ ಪಂಪನ ಕಾಳಾವರಟು ಇಂಚಿ ಪಗತಿಗೆ ದಿನ ನಾಡ್ದು ಬತ್ತಿನ ಶಾಸನ ಅವು ಕಾಳಾವರ ಮಹಾಲಿಂಗೇಶ್ವರ ಬೊಕ್ಕ ಕಾಳಿಂಗ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಕೈತಲ್ಲ ತೆಗೆದಿಲ್ಲದು. ಒಂದೇನು ಪ್ರೊಫೆಸರ್ ಮುರುಗೇಶ್ ಮೇರ್ ನಾಡ್ದು ಬತ್ತಿದೇರು. ವಿಜಯನಗರದ ತುಳುವಂಶದ ರಡ್ಡನೆ ನರಸಿಂಹನ ಈ ಶಾಸನಡು ಕಾನ ದೇವಲ್ಯದ ಮಾಹಿತಿ ಉಂಟು. ಕಾನ ದೇವಲ್ಯ ಬೆರ್ಮೆರ ದೇವಸ್ಥಾನ ಪಂಡು ತೆರೆಯುವಲಿ ಮುಲ್ಪನೆ ಕೈತಾಳು ನಾಗನ ಕಲ್ಲಿಲಿಪ್ಪುನ ಭಾರಿ ವಿಶೇಷವಾಯಿನ ಬನ ಉಂಡು. ಕಾಳವರಟು ಬುಗಾರ್ತದ ಬೆರ್ಮೆರ ಕಾನಿ ಪಂಡದು ಮಲ್ಲ ಕಾಡು ಪಿರಾಕಿಡುಪ್ಪು ಬೊಕ್ಕ ಶಾಸನಡು ಉಲ್ಲೇಖವಾಯಿನ ನಾರಾಯಣಪುರ ಪಂಪಿನ ನನಂಜಿ ಪ್ರದೇಶದ ಬಗ್ಗೆಲ್ಲ ಸಂಶೋಧನೆಗೆ ಯೋಗ್ಯವಾಯಿನ ಊರು ಪಂಪಿನ ವಿಷಯ ನಮ್ಮ ತೆರೆಯೋನಲ್ಲಿ. ಕ್ರಿಸ್ತಶಕ 1432 ಶತಮಾನದ ಬಸ್ರೂರು ಶಾಸನ. ಈ ಶಾಸನಡು ದಾನ ಶಾಸನ ಇಂದು ಇನ್ನೇನು ನೆಟ್ ಕಂಡದ ಗಡಿನು ಪನ್ನಾಗ ಕಾನದೇವರ ಗುಡಿ ಬ್ರಹ್ಮರ ಕಾನಿ ಸೆಟಿಕೆರೆಯ ಬ್ರಹ್ಮರ ಕಾನಿ ಅಂಜನೆ ಕಾನದೇವರ ದೇವಸ್ಯ ಪಂಪಿನ ಉಲ್ಲೇಖ ಬೈದುಂಡು. ಕಾನು ಪಂಡ ಕಾಡು ಕಾನದೇವರು ಪಂಡ ಕಾಡದ ದೇವರು ಬೆರ್ಮೆರು. ಈ ಶಾಸನಡು ಕಾನದೇವರು ಪಂಡ ಬೆರ್ಮೆರು ಬ್ರಹ್ಮರ ಕಾನಿ ಬೊಕ್ಕ ಸೆಟಿಕೆರೆಯ ಬ್ರಹ್ಮರ ಕಾನಿ ಪಂಡ ಸ್ಪಷ್ಟವಾದ ಬೆರ್ಮೆರ್ಗೆ ಸಂಬಂಧಪಟ್ಟ ಒಂದು ಆಲಡೆನ ಅಥವಾ ಗುಡಿ ಈ ಸೆಟಿಗೆರೆ ಪಂಪಿನ ಪ್ರದೇಶ ಉಂಟು. ಸೆಟಿಗೆರೆ ಸಿರಿ ಪಾರ್ದನ ಬರ್ಪುನ ಸಿರಿಯ ಕಂಡನಿನ ಬಸ್ರೂರದ ಕಾಂತು ಪೂಜನ ಇಲ್ಲಿ ಪುನಃ ಬಸ್ರೂರು ಬತ್ತಕೇರಿ ಪಂಡ ಸೆಟಿಕೇರಿ ಪ್ರದೇಶ. ಒಂದಿನ ತೂನಗ ಬಸ್ರೂರು ಪಿರಾಕಡ್ ಬೆರ್ಮೆರ ಆಲಡೆ ಇತ್ತಂಡು ಪಂಪಿನ ಒಂದು ಆಧಾರ ತಿಕ್ಕೊಂಡು ನನ್ನ ಬಸ್ರೂರು ಬೊಕ್ಕ ಕಾಳಾವರದ ಶಾಸನಲೆಟ್ ಉಲ್ಲೇಖವಾಯಿನ ಒಂಜಿ ಊರದ ಪುದಾರು ನಾರಾಯಣಪುರ ಪಂಡದು. ಕ್ರಿಸ್ತಶಕ 1472 ಶತಮಾನದ ಬಸ್ರೂರದ ದಾನ ಶಾಸನಲೆಟ್ ಉಲ್ಲೇಖವಾಯಿನ ಪ್ರಮುಖ ಮಾಹಿತಿ ನಾರಾಯಣಪುರ ಪಂಪಿನ ಒಂಜಿ ಊರು. ಶಾಸನೋಡು ವಿಟ್ಟರಸ ಒಡೆಯರ್ ಬಾರ್ಕೂರು ರಾಜ್ಯವನ್ನು ಪರಿಪಾಲಿಸುತ್ತಿದ್ದ ಕಾಲದಲ್ಲಿ ಬಸ್ರೂರು ನಾರಾಯಣ ಸೇನ ಭವನ ಮಗ ಬಳ್ಳಬಳ್ಳಿ ದುಗ್ಗನ ಶೆಟ್ಟಿ ಅವರ ಅಳಿಯಂದಿರು 3 ತಾಯಿ ಮಕ್ಕಳು ಒಡಪಟ್ಟು ತಾಯಿ ಕಟ್ಟಿಸಿದ ಮಠಕ್ಕೆ ಧರ್ಮಕ್ಕೆ ಬಿಟ್ಟ ಸರ್ವಸ್ಥ ನಾರಾಯಣಪುರದೊಳಗೆ ಸೋವಣ್ಣ ನಾಯಕನ ಮೂಲ ಹಿರಿಯ ಮಲಗದ್ದೆ ಪಂಪಿನ ಒಕ್ಕನೆ ಬರ್ಪುಂಡು. ಈ ನಾರಾಯಣಪುರ ಒಲ್ಪ ಉಂಡು ಪಂದು ತಿರಿದು ಬರ್ಪುಜಿ. ಕಾಳಾವರ ಶಾಸನೋಡು ಕೂಡ ಬಸ್ರೂರದ ಶಾಸನೋಡು ಬರ್ಪನ ಈ ನಾರಾಯಣಪುರ ಪಂಪಿನ ಊರು ಓವು ಪಂಪಿನ ಒಂಜಿ ಜಿಜ್ಞಾಸೆ. ಬಸ್ರೂರು ಬೊಕ್ಕ ಐತ ಪರಿಸರ ಕಾಳಾವರದ ಶಾಸನೋಡು ನಾರಾಯಣಪುರ ಪಂಪಿನ ಊರು ಉಪ್ಪುಡಾಂಡ ಅವು ಬಾರ್ಕೂರು ಆದಿಪ್ಪನ ಸಾಧ್ಯತೆ ಉಂಡು. ಆಂಡ ಬಾರ್ಕೂರದ ಒವ್ವೇ ಶಾಸನೋಲೆಟ್ ಬಾರ್ಕೂರು ನಾರಾಯಣಪುರ ಪಂದ್ ಲೇದಿಜೇರ್. ನಾರಾಯಣ ಪಂಪಿನ ಶಬ್ದ ಸಿರಿ ಪಾದ್ದನುಡು ಉದ್ದಗುಲ ಬರ್ಪುನ ಬೆರ್ಮೇರ್ನ ಒಂಜಿ ಪುದಾರು. ಪಾದಲನ ಪ್ರಕಾರ ನಾರಾಯಣ ದೇವರ ಪಂಡ ಬೆರ್ಮೇರ್ ಅಂಚಾದ ಬಾರ್ಕೂದ ಪರಿಸರ ಡಿಪ್ಪುನ ನಾರಾಯಣಪುರ ಬೆರ್ಮೇರ್ನ ಸತ್ಯನಾಪುರ ಪಂಪಿನ ಸಂಶಯ ಬರ್ಕೊಂಡು ಇನಿಕ್ ನಾರಾಯಣಪುರ ಪಂಪಿನ ಊರು ಮುಲ್ಪ ಓಲ್ಲ ತುವರೆ ತಿಕ್ಕುಜಿ ಅಂಚಾದ ಒಂದು ಅಧ್ಯಯನ ಯೋಗ್ಯವಾಯಿನಂಚಿನ ಒಂಜಿ ವಿಚಾರ. ಮುಲ್ಪ ಯಾನ ಕೆಲವೇ ಶಾಸನಗಳನ್ನು ಮಾತ್ರ ದಾಖಲೆ ಮಾಡ್ತದೆ. ಅಂಡ ಕುಂದಾಪುರದ ಕೈಲ್ತಾಡ್ ಊರುಲೆಡು ತಿಗಿದ ನನಲಾತ್ ಶಾಸನ ಬೆರ್ಮೇರ್ನ ಉಲ್ಲೇಖ ಉಂಡು. ಅಂಚನ ಈ ಪರಿಸರಟು ಬೋಡ್ನಾಥ್ ದಿಕ್ಕಡೆ ಬೆರ್ಮೆರ ಚಿತ್ತೇರಿಲು ಮಾಡಲು ಶಿಲಾಮೂರ್ತಿಲು ಕಲ್ಲುಲು ಬೊಕ ಮರದ ಉರುಲು ಅಧ್ಯಯನ ಯೋಗ್ಯವಾದುಂಡು. ಸ್ವಲ್ಮೆಲು